ಹಾಯ್ ಫ್ರೆಂಡ್ಸ್, ಇನಿ ನಮ್ಮ ಚಿಕನ್ 65 ಮಲ್ಪುಗ ಒಂದೊಂಜಿ ಹೋಟೆಲ್ ಸ್ಟೈಲ್ದ ಒಂದೊಂದು ಪ್ರೊಫೆಷ್ನಲ್ ಚಿಕನ್ 65 ಅತ್ತು ಹೋಮ್ ಮೇಡ್ ಸಿಂಪಲ್ ಅದು ಇಲ್ಲಡೆ ನಮ್ಮ ಮಲ್ಪುಗ ಟೇಸ್ಟ್ ಬಾರಿ ಲಾಯ್ಕ್ ಆಪುಂಡು ಮಾತ್ರ. ಮುಲಿಯಾನು ಬೋನ್ಲೆಸ್ ಚಿಕನ್ ತಿತ್ತುಂದೆ 400 ಗ್ರಾಮ್. ಉಂದೇನಿತ್ತೆ ನಮ್ಮ ಮಸಾಲ ಪಾಡ್ದು ಫಸ್ಟ್ಗೆ ಮ್ಯಾರಿನೇಷನ್ ಮಲ್ಪುಗ. ಕೆಂಪು ಮುಂಚಿದ ಪುಡಿ ಪಾಡೋಡು 1 ಚಮಚ, 1/4 ಚಮಚ ಮಂಜುಳದ ಪುಡಿ, 1/4 ಚಮಚ ಎಡ್ಡೆ ಮುಂಚಿದ ಪುಡಿ, ಅರ್ಧ ಚಮಚ ಗರಂ ಮಸಾಲ, ಇತ್ತೆ 1 ಚಮಚ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡಿಯ ಮೂಲು. ಉಪ್ಪು ಪಾಡುಡು ರುಚಿಗೆ ಬೋಡಾಪ್ನಾತು ಮೂಲ್ಯಾನ 1 ಚಮಚ ಉಪ್ಪು ಪಾಡಿಯೆ. ಇತ್ತೆ ನೆಕ್ ನಮ್ಮ ಕಾರ್ನ್ಫ್ಲವರ್ ಪಾಡ್ಗ 2 ಚಮಚ ಕಾರ್ನ್ಫ್ಲವರ್ ಬೊಕ್ಕ 2 ಚಮಚ ಮೈದಾ ಬೋಡಣ ನಿಕುಲ್ ರೈಸ್ ಫ್ಲೋರ್ಲ ಪಾಡೋಲಿ ಬೋಡ್ ಅರಿತ ಹಿಟ್ಟು. 2 ಚಮಚದ ಹತ್ತು ಮೂಲು ಮೊಸರು ಪಾಡೋಡು ಗಟ್ಟಿ ಮೊಸರು ಖಾಲಿ 2 ಚಮಚ ಹೆಚ್ಚ ಪಾಡ್ರೆ ಬಲ್ಲಿ. ಇತ್ತೆ ಒಂದೇನು ಪೂರ ನಮ್ಮ ಲಾಯ್ಕಡು ಮಿಕ್ಸ್ ಮಲ್ಪುಗ ತುಲೆ ಇಂಚ ನೀರು ಪೂರ ದಾಲ ಪಾಡ್ರೆ ಇಚ್ಚಿ ಬೋಡಣ ನಿಕುಲ್ ನೆಕ್ ತೆತ್ತಿ ಆ್ಯಡ್ ಮಲ್ಪೊಲಿ ಒಂಜಿ ಯಾನ್ ಮೂಲು ಪಾಡ್ದಜಿ ಅಲೆ ಇಂಚ ಲಾಯ್ಕಡು ಒಂದು ಮಿಕ್ಸ್ ಆತಂಡು. ಇತ್ತೆ ಒಂದು ಅರ್ಧ ಗಂಟೆ ನಮ್ಮ ಸೈಡ್ ದೀಕ ಮ್ಯಾರಿನೇಷನ್ಗೆ ಮೂಲತ್ತೆ ಎಣ್ಣೆ ಬೆಚ್ಚಾರ ದೀತೆ ಅನ್ ಮೂಲು ಎಣ್ಣೆ ಬೆಚ್ಚಾಂಡು ಇತ್ತೆ ನೆಕ್ ನಮ್ಮ ಪೂರ ಒಂದು ಚಿಕನ್ ಪಾಡ್ದು ಫ್ರೈ ಮಲ್ಪುಗ ಒರಾನೆ ಮಸ್ತುಲ ಪಾಡ್ರೆ ಬಲ್ಲಿ ಏತ್ ಆಪುಂಡ ಆತೆ ಅದೋಟ್ ಪಾಡೋ ನೋಡು ತುಲೆ ಈತ ಪಾಡಿಯಾನು ಮತ್ತೆ ಒಂದೇನು ನಮ್ಮ ಲಾಯ್ಕಡು ಫ್ರೈ ಮಲ್ಪುಗ ಒಂದು ಗೋಲ್ಡನ್ ಬಣ್ಣ ಬರೋಡು ಲಾಯ್ಕಡು ಕಾಯೋಡು. ಗ್ಯಾಸ್ ಜಾಸ್ತಿ ಜೋರು ಉಡ್ದಿವರೆ ಬಲ್ಲಿ ಅವಿಜಿಂದ ಪೂರ ಕರೆಂಟ್ ಉಂಡು ಪಿದೈ ಕರೆಂಟ್ ಉಂಡು ಉಲಾಯಿ ಕಾಯುಜಿ ಐಕೆ ಹದಾ ಗ್ಯಾಸ್ ತೀದು ಒಂದೇನು ಸ್ಲೋಲಿ ಕಾಯೋಡು ಎಡ್ಡೆ ಫ್ರೈ ಆವೊಂದು ನಮ್ಮ ಕಬಾಬ್ ಫ್ರೈ ಮಲ್ಪ ಲೆಕ್ಕನೆ ಟೇಸ್ಟ್ ಎಲ್ಲ ಅಂಚನೆ ಆಪುಡು ಕಬಾಬ್ದ ಲೆಕ್ಕನೆ ಇಪ್ಪುಂಡು ಟೇಸ್ಟ್. ಅಂಡ ಮಸಾಲ ಮಾತ್ರ ನಮ್ಮ ಇಲ್ಲದನೆ ಪಾಡ್ನು ಕಬಾಬ್ ಮಸಾಲ ಪಾಡೊಂದಿಚ್ಚ ತುಲೆ ಕಲರ್ ಚೇಂಜ್ ಆವೊಂದುಂಡು ಅಲೆ ಇಂಚ ಈತ್ ಬ್ರೌನ್ ಆವಡು ತುಲೆ ಲಾಯ್ಕ್ ಫ್ರೈ ಆತಂಡಿತ್ತೆ ಕ್ರಿಸ್ಪಿ ಆತಂಡು. ಇತ್ತೆ ಒಂದು ಫ್ರೈ ಆತನ ಚಿಕನ್ ಪೂರ ದೆಪ್ಪುಗ ತುಲೆ ಇಂಚ ಇತ್ತೆ ಒಂದು ಫ್ರೈ ಚಿಕನ್ ಪೂರ ದೆತ್ತೇನು ಇತ್ತೆ ನಮ್ಮ ಒಗ್ಗರಣೆ ಮಲ್ಪುಗ ಐಕ್ ಮೂಲು 2 ಚಮಚ ಎಣ್ಣೆ ಬೆಚ್ಚ ಎಣ್ಣೆ ನಾವು ಇತ್ತನೇ ದೆತ್ತೊಂದೆ ನೆಕ್ಕಿತ್ತೆ ಒಂಜಿ ಕೆಂಪು ಮುಂಚಿ ಪಾಡ್ಗ 2 ಕೆಂಪು ಮುಂಚಿ ಪಾಡಿಯೇನು ಇಡಿಯೇ ಬೊಕ್ಕ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಕೊಚ್ಚಿದ ಪಾಡೋಡು ಒಂಜಿ 2 ಕಾಯಿ ಮುಂಚಿ ಜಸ್ಟ್ ಸ್ಲೈಸ್ ಮಲ್ತದ ಪಾಡೋಡು ಒಂತೆ ಬೇವ್ರ ಸೊಪ್ಪು ಪಾಡೋಡು ಮತ್ತು ಒಂದೊಂಚೂರು ಕಾಯಾಡು ಒಂಜಿ 2 ನಿಮಿಷ ಫ್ರೈ ಮಲ್ಪುಗ ಒಂದೇನು. ಇತನೆಕ ಗರಂ ಮಸಾಲ ಪಾಡಿ ಒಂಜಿ ಅರ್ಧ ಚಮಚದಾತು ಬೊಕ್ಕ ಕೆಂಪು ಮುಂಚಿದ ಪುಡಿ ಒಂಜಿ ಅರ್ಧಲ ಬೊಡ್ಚಿ 1/4 ಚಮಚ ಯಾವುದು ಒಂದೇನತ್ತು ಒಂಚೂರು ಫ್ರೈ ಮಲ್ಪುಡು ಜಸ್ಟ್ ಕರೆಂಟರೆ ಬಲ್ಲಿ. ಕೆಲವರು ಸಾಸ್ ಪಾಡುವೇನೆ ಯಾಂದಾಲ ಸಾಸ್ ಪಾಡ್ದು ಮೂಲು ಚಿಲ್ಲಿ ಸಾಸ್ ಸೋಯಾ ಸಾಸ್ ಅವು ಪೂರ ಪಾಡ್ನಂಡೆಲ್ಲ ಪಾಡುಲಿ ಇತ್ತನ್ನ ನಿಕಲ್ಡ ಪಾಡ್ಲೆ ಇಚ್ಚಿನ ತೊಂದರೆ ಇಚ್ಚಿ ಜಸ್ಟ್ ಒಂದು ಸಿಂಪಲ್ ಒಗ್ಗರಣೆ ಯಾವುದು. ಇತ್ತೇನೊಂದಕ್ಕೆ ಚಿಕನ್ ಪೂರ ಆ್ಯಡ್ ಮಲ್ತೆ ಇದು ಚಿಕನ್ನು ಇಂಚ ಮಿಕ್ಸ್ ಮಲ್ಪುಗ ಫಸ್ಟ್ಗೆ ತುಲೆ ಇಂಚ ನೆಕ್ ನಿಕುಲ್ ಬೋಡಂಡ ಗ್ರೀನ್ ಆನಿಯನ್ಲ ಪಾಡುಲಿ ಪಂಡ ಸ್ಪ್ರಿಂಗ್ ಆನಿಯನ್ ಚೈನೀಸ್ ಸ್ಟೈಲೆಲ್ಲ ಮಲ್ಪೊಲಿ ಅನ್ನಟ್ಟೆ ಚೈನೀಸ್ ದಾಲ ಯೂಸ್ ಮಲ್ದಜಿ ಓಲ ಸಾಸ್ಲ ಯೂಸ್ ಮಲ್ದಜಿ ಒಂದು ಸಿಂಪಲ್ ಅದ್ಯಾನು ಮಲ್ದನು ಅಂಡ್ ಒಂದುಲ ಮಸ್ತ್ ಲಾಯ್ಕ್ ಹಾಪುಂಡು ಮಸ್ತ್ ಟೇಸ್ಟಿ ಹಾಪುಂಡು ಸೈಡ್ ಡಿಶ್ ತುಲೆ ಚಿಕನ್ 65 ರೆಡಿ ಆಂಡ್ ಸಿಂಪಲ್ ಮಸ್ತ್ ಈಸಿ ಮಲ್ಪರ್ಲ ಇಲ್ಲಡತ್ನ ಸಾಮಾನ್ಯ ಯೂಸ್ ಮಲ್ತದ ಮಲ್ಪೊಲಿ. ಫ್ರೆಂಡ್ಸ್ ಮಲ್ತು ತೂಲೆ ಎನ್ನ ಚಾನೆಲ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು.